मारनाय एक्काळेदा एलिता ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನೆಲ್. ಎಂಚಾಲರ್ ಮಾತಾಡೋ ನೋಡ್ಬೇಕಿಲ್ಲ ಮೂಲಿತೆ ಸೆಕೆತ टाइम मस्त सके थे. चश्मा लगाओ ना सर, क्या नाम है आपका? हाँ तेरी ಒಂಜಿ ವ್ಯೂ ಪಾಯಿಂಟ್ ಅನ್ನು ರಾಜಧಾನಿ ಮಲ್ಪ ಬತ್ತದಂಚೂರು ಕುದೊಂದು ಎಂಜಾಯ್ ಮಲ್ಪೋಲಿ ಕಡ್ಲ ಸೈಡ್ ಒಂದು ಕಡ್ಲದ ಈ ಸೈಡ್ ಒಂದು ಆಪ ಸೈಡ್ ಅಂಚೂರು ಸುತ್ತ ಕಡ್ಲೆ ನೆತ್ತ ಒಂಚೂರು 5 ಕಿಲೋಮೀಟರ್ ಮುಟ್ಟ ಉಂಡಲ್ಪ ಅಡ್ವ ಕಾಪೆಲ್ಡ್ ಕಡ್ಲ ಆಪೆಲ್ಡ್ ಮಲ್ಲ ಮಲ್ಲ ಹೋಟೆಲ್ ಪುರ ಸ್ಟಾರ್ ಹೋಟೆಲ್ ಪುರ ಇಂಚೆ ಸಖತ್ತುಂಡದಲ್ಲಿ ವ್ಯೂ ಅಲ್ಲಿ ಆಫ್ರಿಕಾದ ಕಕ್ಕೆತಲೆ ಒಂದು ಟೂರಿಸ್ಟ್ ಬೋಟ್ ಜೂಮ್ ಅಂತ ನಮ್ಮ ಜೊಂಬು ಕಣ್ಣಿಗೆ ಹಾಕೊಂಡು ತೋಜಿಲ್ಲ ಇಡೊಂಜಿ ಹೋಟೆಲ್ ಉಂಡು. ಜಾಸ್ತಿ ಟೂರಿಸ್ಟ್ ನಾಗಲಿಕ್ಕೆ ಬಂತಿರ್ಕು ಸ್ವಲ್ಪ ಹಣೆಯರ ಬೈದೆ ಅನ್ಮಲ್ಲ ಮಲ್ತಂಜಿ ವಿಡಿಯೋ ಮಲ್ತ ಪಾಡ್ದಿತ್ತೆ ಮೊಲಂಜೆ ಇಟಾಲಿಯನ್ ಕುಸಿನ್ ಕೆಲಪುರ ಉಂಡು ಜಾಸ್ತಿ ಬರ ರೆಸ್ಟೋರೆಂಟ್ ಮಾತ ಇಂದಲಂಚ ಅಂದಲೆ ಬೀಚ್ ಸೈಡ್ ಮುಲ್ಪಲ ಎಡ್ಡೆ ತಿರುಗುನಪುರ ಚಿಡ್ ಬರೋಲಿ ಹೌಲಲ್ ಮುಲ್ಪಲ ಉಂಟು ಇಂದೆಲ್ಲ ಪ್ಲೇಸ್ ಎಡ್ಡೆ ಒಂದಲ್ಲ ವಿಡಿಯೋ ಅನ್ನು ಪಾಡ್ದೆ ಅದಗಾರ ಅದು ಮಾತ್ರ ಕ್ಲಿಯರ್ ಇತ್ತಜ್ಜಿ ಎಡ್ಡೆ ಕ್ಲಿಯರ್ ಉಂಟು. ಅವು ಅಂಚಿಡ್ ಸಿಟಿ ಪಂಡ ಆತ ಹೈಫೈ ಆತು ಒಂದು ಹೈಫೈ ಸಿಟಿ ಈಪೆದ ಇಪ್ಪೆಲ್ಡ್ ಪೂರ ಹೈಫೈ ಸಿಟಿ ಮೂಲ ಪೂರ ಜಾಸ್ತಿ ಫಾರಿನರ್ಸ್ ನಗುಲು ಮಲ್ಲ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ನಗುಲು ಪೂರ ಮೂಲಿಪ್ಪನು ಮೀನು ಬರ್ತಾರೆ ಬಲೆ ಬಾಡ್ದಿತ್ತೆ ಇರ್ತಲೆ ಮೀನು ಪೂರ ಬತ್ತಂದಿಪ್ಪೇರು ಮಲ್ ಸನ್ಸೆಟ್ ಅವನಂತೂ ಬೇರೆ ಭಾರಿ ಪೋರ್ಲು ಮೂ ಬಳಿತ ಮಾಡಿ ಇನ್ನೇ ಒಂದಲ್ಲಿ ಪೈನಾಪಲ್ ಜ್ಯೂಸ್ ಅಂಗಡಿ ರೆಸ್ಟೋರೆಂಟಲ್ಲಿ ಏತ ಬರಲುಂಟು ಪೂರ ಮರಡ್ತಾನೆ ಪೂರ ಡಿಸೈನ್ ಅದು ಮುದಗಡಿಯವ್ರ ಪಾಡ್ದೆ ಅಂದ ನಮಲ್ತ ಬೆಶಾನನ್ ತಂಜಾನಿಯಾದ
ಬಯ್ಯ ಅಂಡ ಬಯ್ಯದ ವ್ಯೂ ತುಲೆ ಹೆಂಚ ಉಂಡು ಬಂಡದು ಸನ್ಸೆಟ್ ಆವೊಂದುಂಡು ಈ ಹುಡುಗಡ ಒಂಜಿ ನಾಲೈನ್ ರೀಲ್ಸ್ ಮಲ್ತೆ ಒಂಜಿ ನಾಲೈನ್ ಫೋಟೋಗೆ ಎತ್ತೆ ಎಂಬೆ ಮುಲ್ಪನೆ ಇಪ್ಪನಿಗೆ ಓಲಲ್ಲ ಅದ್ರ ಬಯ್ಯದ ವ್ಯೂ ಅಡ್ಡೆ ಸೂಪರ್ ಉಂಡು ಜಾಸ್ತಿ ಸ್ವಲ್ಪ ಫಾರಿನರ್ಸ್ ನಗಲ್ ಪೂರ ಮಸ್ತ್ ಒಳ್ಳೆರು ತೋರದ ರೋಪ್ ಬಲ್ಲೆ ತಗೊಂಡಿದ್ದೆ ಬಿದ್ದಾಡಿದ್ದೆ ರೆಸ್ಟೋರೆಂಟ್ ವಿಡಿಯೋ ನಾನು ಬಟರ್ ಚಿಕನ್ ಮಾಡ್ತಿದ್ದೆ ಚಿಕನ್ ಫ್ರೈಡ್ ರೈಸ್ ಮಾಡ್ಬೇಕು ಬಟರ್ ಚಿಕನ್ ಫ್ರೈಡ್ ರೈಸ್ ಜೊತೆ ಸೂಪರ್ ಕಾಂಬಿನೇಷನ್ ಈಗೆಲ್ಲ ಟ್ರೈ ಮಾಡ್ತಿದ್ದೆ ಕೂಲೆ ತಿನ್ಬೇಕು